Hi guys, welcome back to my YouTube channel. ಬಾಲ್ಯದ ಬರ್ಡೇ ಸೊ ಎನ್ನ ಬಾಲ್ಯದ ಫೇಸ್ ರಿವೀಲ್ ಮಾಡ್ತಂದಲ್ಲೇ ಬಾಲ್ಯದ ಬ್ಲೆಸ್ಸಿಂಗ್ಸ್ ಮಾಡ್ಲೆ ಬಾಲ್ಯದ ಫೇಸ್ ರಿವೀಲ್ ಮಾಡ್ತದೆ ತೂಲೆ ಫೋಟೋ ನಾನು ಫೋಟೋ ಪಾಡ್ತೀನಿ ವೀಡಿಯೋ ಇತ್ತೆ ನಮ್ಮ ಆಯನೊಟ್ಟಿಗೆ ಲಾಸ್ಟ್ ಎಂಡಿಂಗ್ ವೀಡಿಯೋ ಬರ್ತಾನೆ ಫೋಟೋ ಪಾಡ್ದೆ ಬಾಲ್ಯದ ಸೊ ಇನ್ನು ಫೇವ್ರೆಟ್ ಥೀಮ್ ಡೇ ಅನ್ನು ಮಾಡ್ತದೆ ಅಂದ್ರೆ ಮಸ್ತ್ ಬನ್ನಿ ಉಪ್ಪುನಗರ್ ದಿಂಚಿ ಆಸೆ ಇತ್ತು ನಾವು ಆ ರೀತಿ ಫೋಟೋ ತೆಕ್ಕೊಂಡು ಬಂದೆ ಸೊ ಫೈನಲಿ ಒಂಜಿ ಡ್ರೀಮ್ ಟ್ರೂ ಆ್ಯಂಡ್ ಸೊ ಅವೇ ಫೋಟೋ ಆಡೋದಿಲ್ಲ ಟೂಲಿ ಎನ್ನ ಬಾಲಿಗೆ ಬ್ಲೆಸ್ಸಿಂಗ್ಸ್ ಮಾಡ್ತೀವಿ ಅರ್ಥತೆ ವಿಶ್ ಮಾಡ್ತೀವಿ 3, 2, 1, 0. ಸೊ ಎನ್ನ ಫೇವ್ರೆಟ್ ಶಿವಾಜಿ ಮಹಾರಾಜನ ಟೀಮುಡು ಎನ್ನ ಮಗಕ್ಕೆ ಫೋಟೋಶೂಟ್ ಮಲ್ತದೆ ಸೊ ಎಂಚ ಆತಂಡು ಫೋಟೋಶೂಟ್ದ ಫೋಟೋಸ್ ಎಂದು ಪಂದು ಕಮೆಂಟ್ ಮಲ್ತು ಪಲ್ಲೆ ಸೊ ಮುರಾಣಿ 14ಗೆ ಪಾಡೊಡಿತ್ತಡ ಬಟ್ 16ಗೆ ಪಾಡೊಂದುಲ್ಲೆ ಒಂತೆ ಡೇಟ್ ಆಂಡ್ ಪುರ್ಸೊತ್ತೆ ಇಜ್ಜಿ ಬಿಸಿ ಬರ್ಡೇದ ಸೆಲೆಬ್ರೇಷನ್ ಡೇಟ್ ಸೊ ಅಂಚಿಂಚಿನ ಅಲಿಪುಂಡಾನೆ ಆಂಡ್ ಬೊಕ ಬಾಲೆ ಪೂರ ಹುಷಾರಿತ್ತಿಜ್ಜ ಐಕ್ ಅದೇನಿತ್ತು ಸ್ಲೋ ಆದ್ ಲೇಟ್ ಆದ್ ಪಾಡೊಂದುಲ್ಲೆ ಇಜ್ಜಿನಿಗ್ 14ಗೆ ಆಯನ ಬರ್ಡೇದಾನಿ ಪಾಡೋಡು ಬನ್ಪುನ ಆಸೆ ಇತ್ತಂಡ್ ಬಟ್ ದಾದ ಮಲ್ಪುನಿ ಐಕ್ ಹುಷಾರಿತ್ತಿಜ್ಜಿ ಐಕ್ ಆದಿತ್ತೆ ಪಾಡೊಂದುಲ್ಲೆ ಅಪ್ಪು ಹಾಯ್ ಮಾಪುಲೆ ಜೋಜಾ ಏ ಜೋಜಾ ಏ ಬಾಬಾ ಬಂಗಾರಿ ಕೋಪನೇ ನಡ ಏದಾದು ಹ್ಯಾಪಿ ಬರ್ಡೇ ಥ್ಯಾಂಕ್ ಯು ಬಲ್ಲೆ ಹ್ಯಾಪಿ ಬರ್ಡೇ ಕೈಗೊಳ್ಳೆ ಹ್ಯಾಪಿ ಬರ್ಡೇ ಅವು ಹತ್ತು ಕೈ ಕೊರ್ಲೆ ಹ್ಯಾಪಿ ಬರ್ಡೇ ಕೊರ್ಲೆ ಹಾ ಫೋನ್